तस्मात् सम्भाभ्यादमतितं प्रदत्तेऽध्यावा भूमिञ्जनयन् देव एकः ॐ ध्रुवन्ते राजा वरुणो ध्रुवन्ते बृहस्पतिः ध्रुवन्त इन्द्रश्काष्ठं धारयता महापूज्यं सुरक्षाकरं विभं पार्वती हृदयामि शास्त्रारं प्रणमामि हरिहरपुत्राय पुत्रलाभाय शत्रुनाशाय मादगजवाहनाय श्रीधर्मशास्त्राय नमः षडाननं कुङ्कुमरक्तवर्णं महामतिं दिव्यमयूरवाहनं रुद्रस्य सूनं सुरसैन्यनाथं गुहं सदा शरणमहं प्रपद्ये नागराजस्वामिन्यै नमः परिवार देवता सहित हरिहरात्मज स्वामिन्यै नमः प्रार्थना किं कर्म करिष्ये ಶ್ರದ್ಧೆತರ ಭಕ್ತಿದಾರಾತ್ ನಮ್ಮ ದೇವರೇಟ ಕಿಂಚಿತ್ ರೂಪಟ್ಟು ಮಾಂತೆಲ್ಲ ಸೇರಿತು ಭಕ್ತಿಡ ಪ್ರಾರ್ಥನೆ ಮಲ್ತಂದಾಂಟ ದೇವರೇ ಅಸ್ತು ಅಂತ ಪಂಪೇದು ಅದಕ್ಕೆ ಚಿತ್ರಪ್ರಸನ್ನ ಚಿತ್ರಪ್ರಸಾದ ಅಂತ ಪಂಪೇದು ಅವಾಗ ಹರಿಹರ ಆತ್ಮಜ ಭಜನಾ ಕ್ಷೇತ್ರದ 50ನೇ ವರ್ಷ ಕೊಂಡಂತ ರಜತೋತ್ಸವ ಸ್ವರ್ಣ ಮಹೋತ್ಸವ ಸಂದರ್ಭಟ್ಟು ಮಾಂತ ಭಕ್ತರಲ್ಲಿ ಮಾಂತ ಸೇರಿತು ವಿಶೇಷವಾದ ವಾರ್ಷಿಕವಾದ ಅಪಂಚಿತ್ತಿನ ಆ ಜಾತ್ರೋತ್ಸವಲ ಅವೇ ರೀತಿಯಾದ ಸ್ವರ್ಣ ಮಹೋತ್ಸವದ ವಿಶೇಷವಾದ ಅಯ್ಯಪ್ಪ ದೀಪೋತ್ಸವ ನಾವು ಮಲ್ಪಡು ಒಂದು ತೀರ್ಮಾನ ಮಾಡ್ಕೊಂಡು ಇನ್ನಿತ್ತ ದಿನ ವಿಶೇಷವಾದ ಆ ಸಂಕ್ರಮಣದ ದಿನದ ಬಯ್ಯದ ಹೊತ್ತುಡು ಆಮಂತ್ರಣ ಪತ್ರನು ಸ್ವಾಮಿ ಎದುರುದಿತ್ತು ಭಕ್ತಿದ ಪೂಜೆ ಮಲ್ತು ಭಕ್ತಿದ ಪ್ರಾರ್ಥನೆ ನಡ್ಕೊಂಡು ಸರ್ ಎಲ್ಲಂಜಿ ಆ ಪಂಚಿತ್ತಿನ ಆ ವಿಶೇಷವಾದ ಅಯ್ಯಪ್ಪ ದೀಪೋತ್ಸವಲ್ಲ ಅವೇ ರೀತಿ ಆ ವಾರ್ಷಿಕ ಜಾತ್ರೋತ್ಸವಲ್ಲ 5 ದಿನದ ಕಾರ್ಯಕ್ರಮ ಒವ್ವೇ ರೀತಿ ವಿಘ್ನ ದೋಷಲಿಜ್ಜ ಅಂತೆ ಎಡ್ಡೆ ರೀತಿಯಲ್ಲಿ ನರಪಾತ್ ಕುರ್ಪುನಂಚಿನ ಪುಣ್ಯಕೀರ್ತಿ ಅಯ್ಯಪ್ಪ ಸ್ವಾಮಿ ದೇವರೇ ದಾದಾ ಕಂಡ ಅಂಟ ನಾ ಹಂಕರ್ತ ಹರಿಕರ್ತ ನಮ್ಮ ಏತು ಮಲ್ತಂಡ ಅಂಟಲ್ಲ ಪರಿಪೂರ್ಣ ಆವಡು ಒಂದಿತ್ತಂಡ ಅಂಡ ಆರ ಅಸ್ತು ಅಂತಂತೇಳಿ ತಾನ್ ಪಾದಿ ದೇವನ್ ತಾನ್ ಪಾದಿ ಯಾನ ಮಲ್ತೆ ಎನ್ನಟ ಅಂಡನ್ ಪಡ್ತನಕ್ಕೆ ದೇವರೇ ನಮಟ ಮಲ್ಪಾಯಿ ಅವಾಗ ಎಲ್ಲಂಜೆ ಆ ಪಿಂಚಿತ್ನ ವಿಶೇಷೋತ್ಸವನ ಎಡ್ಡೆ ರೀತಿಯಲ್ಲಿ ನಡಪಾತ ಕುರಿತು ಆ ಸಂದರ್ಭಟ್ಟು ಈ ಸಾನ್ನಿಧ್ಯಟ್ಟು ಏರು ಬತ್ತು ಪ್ರಾರ್ಥನೆ ನಟನುವಿರು ಏರು ಬತ್ತು ಸೇವೆ ಮಲ್ಪಿರು ಅಕಲಕನ್ನ ಇಷ್ಟಾರ್ಥಂಲ ಒದಗಿ ಸಾತ್ ಕುರಿತು ಮಾಂತ ಜನಕ್ಕನ್ನ ರಕ್ಷಣೆ ಮಲ್ಪಾತು ಉತ್ತರೋತ್ತರವಾದ ಅಭಿವೃದ್ಧಿ ಮಲ್ಪಾತು ಪಿಂಚಿತ್ನ ಪುಣ್ಯಗೀತೆ ಹರಿಹರಾತ್ಮಜ ಸ್ವಾಮಿ ದೇವರಿಗೆ ಸೇರನ್ನ ಕಿಂಚಿತ್ ಪ್ರಾರ್ಥನೆ ನಾವು ಮಾಂತ ಸೇರದು ಆ ಅಯ್ಯಪ್ಪ ದೇವರಿಗೆ ಅರ್ಪಣೆ ಮಲ್ತಂಕ ಅನೋರ್ಥ ಪ್ರಾರ್ಥನಾಂ ಸಮರ್ಪಯಾಮಿ ಪಾರ್ವತಿ ಹೃದಯಂ ವಂದೇ ಶಾಸ್ತಾರಂ ಪ್ರಣಮಾಮಿ ವಿಘ್ನಂ ಹರಂ ದೇವಂ ಶಾಸ್ತಾರಂ ಪ್ರಣಮಾಮ್ಯಹಂ ಅಸ್ಮತ್ಕುಲೇಶ್ವರಂ ದೇವಂ ಅಸ್ಮತ್ಕೃತಿವಿನಾಶನಂ ಅಸ್ಮತ್ಕೃಷ್ಟಪ್ರದಾಗಾರಂ ಶಾಸ್ತಾರಂ ಪ್ರಣಮಾಮ್ಯಹಂ ಪಾಂಡ್ಯೇಶ ವಂಶತಿಲಕಂ ಕೇರಳೇ ಕೇರಿ ವಿಗ್ರಹಂ ಆರ್ತತ್ರಾಣಪರಂ ದೇವಂ ಶಾಸ್ತಾರಂ ಪ್ರಣಮಾಮ್ಯಹಂ ಭೂತನಾಥ ಸದಾನಂದ ಸರ್ವಭೂತ ದಯಾಪರ ರಕ್ಷ ಮಹಾಬಾಹೋ ಶಾಸ್ತ್ರೇ ಸ್ತುಭ್ಯಂ ನಮೋ ನಮಃ ಅಯ್ಯಪ್ಪ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ. ಶ್ರೀ ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ರಿಜಿಸ್ಟರ್ಡ್ ಶ್ರೀ ಅಯ್ಯಪ್ಪ ಸೇವಾ ಸಮಿತಿ ನಿದ
5ನೇ ವರ್ಷದ ವಾರ್ಷಿಕೋತ್ಸವದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮ ಇನಿ ನಮ್ಮ ಮಲ್ತೊಂದಿಲ್ಲ. ಇನ್ನಿಡ್ದು ಬಕ್ಕನೆ ಈ 5ನೇ ವರ್ಷದ ವಾರ್ಷಿಕೋತ್ಸವದ ನಮ್ಮ ತಯಾರಿನ ಇನ್ನಿಡ್ದು ಬಕ್ಕನೆ ಈ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಪ್ರಾರಂಭವಂತೊಂದಿಲ್ಲ. ಇನ್ನಿಡ್ದು ಬಕ್ಕನೆ ಇಂದಿತ ಕೆಲಸಲು ಪ್ರಾರಂಭವಂದುಂಡು. ಇವೊಂಜಿ ಅಯ್ಯಪ್ಪ 50ನೇ ವರ್ಷದ ವಾರ್ಷಿಕೋತ್ಸವದ ಆಮಂತ್ರಣ ಬಿಡುಗಡೆ ಪತ್ರಿಕೆಗೆ ನಮ್ಮ ಈ ಒಂಜಿ ಮಂದಿರದ ಆಡಳಿತ ಮುಕ್ತೇಶ್ವರರು ಗುರುಸ್ವಾಮಿ ಲಾಯನಂಚಿನ ಲಿಂಗಪ್ಪಗಟ್ಟಿ ಸಂಕೋಳಿಗೆ ಒಲ್ಲೇರು ಮೆರಣಿ ನಾನು ಪ್ರೀತಿಪೂರ್ವಕವಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಅದೇ ರೀತಿ ಈ ಒಂಜಿ ಕಾರ್ಯಕ್ರಮಗಳು ಟ್ರಸ್ಟ್ದ ಕಾರ್ಯಂತೆರಾಯನಂಚಿನ ಸಂತೋಷ್ ಕುಮಾರ್ ಶೆಟ್ಟಿ ಮಾಡೂರು ಮೆರಣಿ ಕಾರ್ಯಕ್ರಮಕ್ಕೂ ಪ್ರೀತಿಯ ಸ್ವಾಗತ ಮಲ್ತೊಂದಿಲ್ಲ. ಅದೇ ರೀತಿ ಶ್ರೀ ಅಯ್ಯಪ್ಪ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಂಚಿನ ಶ್ರೀಧರ್ ಶೆಟ್ಟಿ ಉಲ್ಲೇರು ಮೆರಣಿ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಯ ಸ್ವಾಗತ ಮಲ್ತಂದು ಕಾರ್ಯಾಧ್ಯಕ್ಷರಾಂಚಿನ ಲಕ್ಷ್ಮಣ್ ಕಟ್ಟೆಮನಿ ಉಲ್ಲೇರು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಸ್ವಾಗತ ಮಲ್ತಂದು ಟ್ರಸ್ಟ್ದ ಕೋಶಾಧಿಕಾರಿ ನಾರಾಯಣ ಕಾಚಾರ್ ಮೇರು ಉಲ್ಲೇರು ಮೆರೆಲ್ನ ಪ್ರೀತಿಯ ಸ್ವಾಗತ ಮಲ್ತಂದು ಸೇವಾ ಸಮಿತಿದ ಕಾರ್ಯಂತೆರೆ ಶ್ರೀ ಅಜಯ್ ಕುಮಾರ್ ಮಾಡೂರು ಮೆರ್ಲಾ ಉಲ್ಲೇರು ಅದೇ ರೀತಿ ಅಜಯ್ ಕುಮಾರ್ ಕುಂಪಾಲ ಮೆರ್ಲಾ ಉಲ್ಲೇರು ಅದೇ ರೀತಿ ಈ ಒಂಜಿ ಕಾರ್ಯಕ್ರಮಗಳು ನಮ್ಮ ಸಮಿತಿದ ಪೂರ ಭಗವದ್ಭಕ್ತರ ಮೋಕೆಡೆ ಸ್ವಾಗತ ಮಲ್ತದು ಸುರುಕಾದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ತದಿಲ್ಲ. ಹಿಡಿದು ಬೊಕ್ಕ ಅಂದಿತ ಕಾರ್ಯಕ್ರಮದ ವಿವರಣೆ ಬೊಕ್ಕ ಎಂಗ್ಲ ಕೋರೊಂದಿಲ್ಲ. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ಅಯ್ಯಪ್ಪ ಸೇವಾ ಸಮಿತಿ ನೇತ 5ನೇ ವರ್ಷದ ವಾರ್ಷಿಕೋತ್ಸವಕ್ಕೆ ದೀಪೋತ್ಸವ ಈ ಕಾರ್ಯಕ್ರಮದ ಬರವಾದ ಒಂಜಿ ರಡ್ಡು ಪಾತ್ರ ಅನ್ಪನ್ಪೆ. ಆ ದುಂಬು ಈ ಸಮಿತಿ ಸ್ಟಾರ್ಟ್ ಆಯ್ನೆ 1964. ಆ ಸಮಿತಿ ಸ್ಟಾರ್ಟ್ ಆಗ ಈ ಮುಲ್ಪ ಬಿರ್ಲದಕ್ಲನ ಈ ಬೆದುರುದ ಮಲ್ಲ ಅಂದುವೆ ಎತ್ತಿನಕ್ಲನ ಆ ಟೈಮ್ ಮಂತನ ಅಂಜನ ಈ ಕಾರ್ಯಕ್ರಮ ಇನಿ ಈ ಮಂದಿರ ಇನಿ 1975 ಇನಿಕ್ಕೆ 5 ವರ್ಷ ಈ ಮಂದಿರ ಆದಾಂಡು ಈ ಸಮಿತಿ 1964 ಆತಂಡು ಈ ಕಾರ್ಯಕ್ರಮ ಮಾತ ಈ ಕೋಟೆಗಾರ ಪಂಚಾಯತ್ ಗ್ರೌಂಡು ಬೆಳಕು ಮಾತ ಅವಂತುಂಡು ಎಡ್ಡೆ ಕಾರ್ಯಕ್ರಮ ನೇಕ್ ಮಾತ ದುಂಬುದ ಗುರುಸ್ವಾಮಿ ನಕ್ಲು ಮಾತ ದಿಂಜ ಅಂದುವಂತೆ ದಿಂಜ ಜನ ಇತ್ತೇರು ಆ ಜನ ಏರಿಂದ ಪಂಡ್ರೆ ಸಾಧ್ಯ ಆತ ಜನ ನೇಕ್ ಸೇವೆ ಮಂತ್ರನಕ್ಲು ಇಲ್ಲೇರು ಈ ಕಾರ್ಯಕ್ರಮ ಇತ್ತೆ ಆಪನ ಕಾರ್ಯಕ್ರಮ ಮಾತೆರ್ಲ ಸಹಕಾರಲ ಬೋರ್ಡ್ ಬಂಡದು ಯಾನು ಮಾತ್ರಳ ಈ ಸಮಿತಿದ ಸದಸ್ಯರು ಮಾತ್ರ ಟ್ರಸ್ಟ್ದಾಗಲು ಅಧ್ಯಕ್ಷರು ಮಾತ್ರ ಯಾನು ಕೇಳೊಂದಿಲ್ಲ. ಮುಲ್ಪ ಈ ಮಕರ ಬೆಳಕ ಟೈಮ್ ಪೋಪನಕ್ಲು ಈ ಜನವರಿ ಪೋಪನಕ್ಲು ಅವು ಲಾಸ್ಟ್ 20 ತಾರೀಕು ಮುಟ್ಟಲ್ಲ ಓದು ಬರ್ಪನಕ್ಲು ಉಪ್ಪಿರು ಮುಲ್ಪ ನವಂಬರ್ ಸಂಕ್ರಮಣಕ್ಕೆ ಸ್ಟಾರ್ಟ್ ವಿಶ್ವಕ ಸಂಕ್ರಮಣ ಸ್ಟಾರ್ಟ್ ಆಂಡ ಮಕರ ಸಂಕ್ರಮಣ ಮುಟ್ಟ ಮುಲ್ಪ ಅನ್ನಪ್ರಸಾದ ಡೈಲಿ ಅನ್ನಪ್ರಸಾದವು ಎಂಕ್ಲ ದುಂಬುದ ಗುರುಸ್ವಾಮಿನ ಇಂದ ಇದೆ 20 ವರ್ಷ ಆಂಡ ಅವು ಸ್ಟಾರ್ಟ್ ಆದಿತ್ತೆ 20 ವರ್ಷ ಅಂತ ಪ್ರತಿದಿನ ಬರ್ಪನ ಸ್ವಾಮಿನಕ್ಲೆ ಮಾತ ಅನ್ನಪ್ರಸಾದ ಮಾತ ಕೊರೊಂದಿಲ್ಲ ಬೊಕ್ಕ ಪ್ರತಿ ತಿಂಗಳು ಮುಲ್ಪಡ್ದು ಶಬರಿಮಲೆಗೆ ಪೋಪೇರು ಬೊಕ್ಕ ಎಂಕ್ಲು ಸಾಧಾರಣ ಒಂಜಿ ಹೆಚ್ಚ ಜನ ಪೋಪನ ಅಂಡ ಮುಲ್ಪಡ್ದು ಒಂಜಿ ವಿಶು ಬೊಕ್ಕ ಒಂಜಿ ನೇಕ್ ಮಕರ ಸಂಕ್ರಮಣ ಅವು ಏತ್ ಜನ ಪೋಪೇರಿಂದ ಗೊತ್ತಾಪುಜಿ ಆತ ಜನ ಪೋಂದುಲ್ಲೇರು ಬೊಕ್ಕ ನೇಕ್ ನಮ್ಮ ಓಣಂ ಟೈಮ್ಡು ಬೊಕ್ಕ ಈ ಒಂಜಿ ಗ್ರೂಪ್ ಹೋಯ್ತ ಪೋಪು ನಾವು ಡಿಸೆಂಬರ್ ಕುಂಭ ಸಂಕ್ರಮಣ ಒಂಜಿ ಪೋಪನಕ್ಲೆ ಅವು ಮಲಮಲ ಆಫೀಸರ್ನಕ್ಲೆ ಬರ್ಪುನಿ ಮುಲ್ಪ ಈ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಜಿಂಜ ಜನ ಒಳ್ಳೆಯರು ಅಕ್ಲು ಅವೇ ಟೈಮ್ ಪೋಪುನಿ ಬೊಕ್ಕ ಮುಲ್ಪ ಬತ್ತನಕ್ಲೆ ಮುಲ್ಪ ಈ ಪಾದಯಾತ್ರೆ ಬತ್ತನಕ್ಲೆ ಮುಲ್ಪ ಪ್ರತಿ ಒಂಜಿ ಸವಲತ್ತುಲ ಎಂಕ್ಲು ಮಂತು ಕೊರ್ತಾ ಬತ್ತನಕ್ಲೆ ಒಣಸ್ತಾ ಅರೇಂಜ್ಮೆಂಟ್ ಏತು ದಿನ ಕುಲ್ನಲಕ್ಲೆ ಪೋಪನ ಸೇವೆ ಎಂಕ್ಲು ಮಂತು ಒಂದೇ ಉಪ್ಪು ಅವೊಂಜಿ ಇಡೀ ಪ್ರಚಾರ ಹೊಡಿತ ಉಂಡು ಮುಲ್ಪದೊಂಜಿ ಅಯ್ಯಪ್ಪ ಕೋಟೆಗಾರ ಅಯ್ಯಪ್ಪ ಮಂದಿರ ಬಣ್ಣಗ ಮಾತೆರೆಗ್ಲು ಒಂಜಿ ಮುಲ್ಪಡತಿ ಏತೋ ದೂರದಕ್ಲೆ ಹುಬ್ಬಳ್ಳಿ ಧಾರವಾಡ ಬಾಂಬೆ ಮುಟ್ಟಲ ಒಂದುಂಡು ಖಾಲಿ ಮುಲ್ಪ ನಮ್ಮ ಕೋಟೆಗಾರ ಮಾತ್ರ ಅತ್ತು ಇಡೀ ಒಂಜಿ ನಮ್ಮ ಭಾರತ ದೇಶದೊಡದೆ ಇದೆ ಬತ್ತದ ಮುಲ್ಪ ವಾಲ್ಟಾದ ಪೋಪ ಒಂದುಲ್ಲೇರು ಪ್ರತಿ ಐಕ್ಯ ಸವಲತ್ತು ಎಂಕ್ಲೆ ಮುಲ್ಪ ಮಂತು ಕೊರ್ಪ ಅವು ಇತ್ತೆಲ್ಲ ಬಂದ್ಪೇರು ಅವಳು ಒಂಜಿ ಕೋಟೆಗಾರದ ಬಣ್ಣ ಎಂಕ್ಲೆ ಅವ್ರು ಪೋಂಡ ಎಂಕ್ಲೆ ಭಾರಿ ಒಂಜಿ ಟ್ರೀಟ್ಮೆಂಟ್ ಕೊರ್ಪೇರು ಮತ್ತು ಎಂಕ್ಲೆ ಸವಲತ್ತು ಕೊರ್ಪೇರು ಒಣಸ್ತ ಮಾತ ಲೆತ್ತು ಪಾತ್ರೆ ಕೊರ್ಪೇರು ಒವ್ಲು ಒಂಜಿ ಸವಲತ್ತು ಕೊರಂದೆ ಕುಲು ಜರಕ್ಲು ಮಾತ ಎಡ್ಡೆ ಪೊರ್ಲಿಡೆ ಪಾತ್ರೆ ಒಂದುಲ್ಲೇರು ಪಣೊಂದುಲ್ಲೇರು ಪ್ರತಿ ತಿಂಗಳು ಈ ಮುಲ್ಪ ಕಾಚಾರ ನಾರಾಯಣ ಸ್ವಾಮಿ ಪ್ರತಿ ತಿಂಗಳು ಸುಮಾರು ವರ್ಷ ಪೋಪು ನಾವು ಪ್ರತಿ ತಿಂಗಳು ಸಂಕ್ರಮಣಗೂ
ಅವ್ರನ್ನ ಕೆಲವು ಸ್ವಾಮಿನಕ್ಲು ಮುಲ್ಪ ಯಾತ್ರೆ ಬಂದೊಂದು ಉಪ್ಪೇರು ಪ್ರತಿ ತಿಂಗಳು ಎಲ್ಲೆಲ್ಲ ಐತೆ ಈ ತಿಂಗಳು ಐತೆ ಹಾಕ್ಲು ಒಂದು ಜನ പോകുന്നിಲ್ಲ ಕರೆ ತಿಂಗಳ ಬೋತೀರು ನನ್ನೈತೆ ಎಲ್ಲ ರೆಡ್ ಬ್ಯಾಚ್ ಕಾಂಡೆ ಬೈಜಾಗ ರೆಡ್ ಬ್ಯಾಚ್ ಬಂದುಂಡು ಓಕೆ ನನ್ನೈತೆ ಸಂಕ್ರಮಣದ ಬಕ್ಕ ಎಲ್ಲ ಸಂಕ್ರಮಣ ಬಕ್ಕ ಪ್ರತಿ ಅವು ಯಾಪ ಪೋಪೇರು ಮಾಡಿದ್ರು ಪ್ರತಿ ದಿನ ಪೋಪನಕ್ಲು ಉಪ್ಪೇರು ಯಾಕೆ ವ್ಯವಸ್ಥೆ ಎಂಕ್ಲೆ ಯಾನೈತೆ ಮಾಲೆ ಪಾಂಡೆ ಎಲ್ಲ ಇಂದ ಸಂಕ್ರಮಣ ಪಾಂಡ ಬಕ್ಕ ಯಾನು ಮುಲ್ಪಣೆ 2 ತಿಂಗಳು 2 ತಿಂಗಳು 3 ತಿಂಗಳು ಮುಲ್ಪಣೆ ಉಪ್ಪೇನು ಅನ್ನಪ್ರಸಾದ ವ್ಯವಸ್ಥೆ ಏನು ಯಾನೇ ಎನ್ನ ನೆಟ್ಟಿಗೆ ಮಾತೇನ ಸಹಕಾರೋಡು ಅನ್ನಪ್ರಸಾದ ಅವೊಂದುಂಡು ಅನ್ನಪ್ರಸಾದ ಕೊರ್ಪುನ ಜನಕ್ಕಲು ನಾವು ಎಂಕ್ಲೆ ಪಂಡದಲ್ಲಜಿ ಅನ್ನಪ್ರಸಾದಕ್ಕೆ ಅವು ಲೆತ್ತದ ಕೊರ್ಪನಕ್ಲು ಇಲ್ಲೇನೆ ಕಾಣ ಬೋ ತೊಂದರೆ ಆತಜಿ ಈತ ಈತ್ ಮುಲ್ಪಂಜಿ ಬೆಳಗೊಳ್ಳಾಂಡ ಈ ಅನ್ನಪ್ರಸಾದಡು ಒರಿನ ಕಾಸಡೆ ಈತ ಮಾತ ಮಂತೊಂದಿಲ್ಲ ಬೇತ ಒವ್ವುಲ ಎಂಕ್ಲ ಅಂಚಿನ ಮಲ್ಲ ಒಂಜಿ ಡೊನೇಷನ್ಗೆ ನಾವು ಒವ್ವುಲ ಎಂಕ್ಲ ಸಹ ಒಂದು ಇಜ್ಜಿ ಏರೆಡ್ಡ ಎಂಕ್ಲ ಕೊಂತ ಕೊರ್ಪನೇಟೆ ಎಂಕ್ಲ ಮಂತೊಂದಿಲ್ಲ. ಸ್ವಾಮಿ ಶರಣಮಯ್ಯಪ್ಪ ಶ್ರೀ ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ಪಕ್ಕ ಅಯ್ಯಪ್ಪ ಸೇವಾ ಸಮಿತಿದ ನೆರಡು 5ನೇ ವರ್ಷದ ಎಲ್ಲಂಜಿ ವಾರ್ಷಿಕೋತ್ಸವ ಬಕ್ಕ ದೀಪೋತ್ಸವ ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮ ಈ ಮಂದಿರದ ಈತನೇಟದ ಬುಲೆಚಲದ ಬಗ್ಗೆ ನಮ್ಮ ಮಂದಿರದ ಗುರುಸ್ವಾಮಿ ಪಾತೇರಿರು ಅಂಚೆನೆ ಮೂಲು ವೇದಿಕೆ ಡುಪ್ಪುನಾರು ಮಂದಿರದ ಗುರುಸ್ವಾಮಿ ಲಿಂಗಪ್ಪಗಟ್ಟಿ ಅಂಚೆನೆ ನಮ್ಮ ಸೇವಾ ಸಮಿತಿದ ಸುವರ್ಣ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀಯುತ ಶ್ರೀಧರ್ ಶೆಟ್ಟರುಳ್ಳರು ಅಂಚನೆ ಕಾರ್ಯಾಧ್ಯಕ್ಷರು ಅಂಚನೆ ಉದ್ಯಮಿ ನಮ್ಮ ಕೊಡುಗೈ ದಾನಿ ಶ್ರೀಯುತ ಲಕ್ಷ್ಮಣ್ ಕಟ್ಟಿಮಣ್ಣುಳ್ಳರು ಅಂಚನೆ ಟ್ರಸ್ಟ್ ದಳ ಕೋಶಾಧಿಕಾರಿ ಶ್ರೀಯುತ ನಾರಾಯಣ್ ಕಾಚಾರುಳ್ಳರು ಅಂಚನೆ ಸೇವಾ ಸಮಿತಿದ ಕಾರ್ಯದರ್ಶಿ ಅಜಯ್ ಕುಂಪಲ್ ಒಳ್ಳೆರು ಅಂಚನೆ ಸಾಂಸ್ಕೃತಿಕ ಸಮಿತಿದ ಸಂಚಾಲಕರಾಯನ ಅಂಚನೆ ಟ್ರಸ್ಟಿ ಆಯ್ನ ಶ್ರೀಯುತ ಪ್ರವೀಣ್ ಬಸ್ತಿ ಉಳ್ಳೇರು ಅಂಚನೆ ಹಿರಿಯ ಸದಸ್ಯರಾಯನ ಸೇವಾ ಸಮಿತಿದ ಉಪಾಧ್ಯಕ್ಷರಾಯನ ಜನಾರ್ದನ್ ಸಂಕೋಲಿಗೊಳ್ಳೆರು ಅಂಚನೆ ಶರಣಪ್ಪ ಕೋಟೆಗಾರ ಬೆಕ್ಕಲ ಪೂರ ಉಪಸ್ಥಿತರು ಯಾನು ಸುರುಕಾದ ಮಾಧ್ಯಮದ ಈ ಮಿತ್ರಡ ಒಂಜಿ 11 ಪಂಡ 5ನೇ ವರ್ಷದ ಕಾರ್ಯಕ್ರಮಗೂ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ನಮ್ಮ ಮನ್ಪೋಡು ಪನ್ಪನ ಒಂಜಿ ನೆರಳು ಈ ಸತಿ ಒಂಜಿ 25 ಲಕ್ಷ ಹೊಡೆದು 30 ಲಕ್ಷ ಮಟ್ಟದ ಒಂಜಿ ಅಂದಾಜು ಬಜೆಟ್ ಮಂದಿರದ ಪುನರ್ ನಿರ್ಮಾಣ ಮನ್ಪೋಡೊಂದು ಪನ್ಪುನ ಈ ಕಾರ್ಯಾಧ್ಯಕ್ಷರಾಯನ ಶ್ರೀಯುತ ಲಕ್ಷ್ಮಣ್ ಕಟ್ಟಿಮನಿ ಅಂಚನೆ ಅಧ್ಯಕ್ಷರಾಯನ ಶ್ರೀಯುತ ಶ್ರೀಧರ್ ಶೆಟ್ಟರು ಮೇರಿನ ನೇತೃತ್ವಡು ಕರಿನ ಏಪ್ರಿಲ್ ತಿಂಗಳಿಂಚಿ ಈ ನಮ್ಮ ಸೀಟ್ ಹಿಡಿದು ಬತ್ತನ ಪ್ರತಿ ಒಂಜಿಲ ಮಂದಿರದ ಅಭಿವೃದ್ಧಿದ ಕೆಲಸ ಒಂದುಂಡು ನಮ್ಮ ಉದ್ದೇಶ ಇಂಚಿನ ಬಂಡ ಈ ಬಾಗೋಡು ಇತ್ತೆ ಗುರುಸ್ವಾಮಿ ಪಲ್ನೆಕನೆ ಸಾಧಾರಣ ನವಂಬರ್ ತಿಂಗಳು ಸಂಕ್ರಮಣ ಹೊಡೆದು ಸಾಧಾರಣ ಜನವರಿ ತಿಂಗಳದ ಮಕರ ಸಂಕ್ರಮಣ ಮುಟ್ಟ ಒಂಜಿ ಅನ್ನಪ್ರಸಾದದ ವ್ಯವಸ್ಥೆ ದೂರದ ಬತ್ತನ ಭಕ್ತಾದಿ ಅಂಚೆನೆ ಪಾದಯಾತ್ರೆ ಬತ್ತನ ಭಕ್ತಾದಿನಕ್ಲೆಗಳ ಈಗ ಈ ಒಂಜಿ ಮೂಲು ಬಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಮಂತೊಂದುಲ್ಲ ಅಂಚೆನೆ ಈ ಗುರುಸ್ವಾಮಿನ ನೇತೃತ್ವಡು ನಡತನಂಚಿನ ಕಾರ್ಯಕ್ರಮದೊಟ್ಟಿಗೆ ಎಲ್ಲಂಜಿ 5ನೇ ವರ್ಷದ ಕಾರ್ಯಕ್ರಮ ನವಂಬರ್ 21 ತಾರೀಕಿಡ್ದು ಡಿಸೆಂಬರ್ 2 ತಾರೀಕು ಮುಟ್ಟ ಕಾರ್ಯಕ್ರಮ ನಡಪೆರುಂಡು ಆ ಕಾರ್ಯಕ್ರಮದ ಒಟ್ಟಿಗೆ 21 ತಾರೀಕಿಗೆ ಸುರುಕಾದು ಬೀರಿ ಗಣೇಶ ಮಂದಿರದಲ್ತಿರ್ದು ಹೊರೆಕಾಣಿಕೆ ಮೆರವಣಿಗೆಲ್ಲ நடத்துது ஆனி பஜனா ಕಾರ್ಯಕ್ರಮ ರಾತ್ರಿ ಅಂಚೆನೆ 29 ತಾರೀಕಿಗೆ ಬೈಯಡ್ ನಮ್ಮ ಸನ್ಮಾನ್ಯ ವಿಧಾನಸಭಾಧ್ಯಕ್ಷರು ಶ್ರೀಯುತ ಯುಟಿ ಖಾದರ್ನ ಸಭಾಧ್ಯಕ್ಷತೆ ಅರ್ನ ಉಪಸ್ಥಿತಿಡು ನಮ್ಮ ಉಚ್ಚಿಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಮೆರ್ನ ಸಭಾಧ್ಯಕ್ಷತೆ ಹಲವಾರು ಧಾರ್ಮಿಕ ಬಕ ರಾಜಕೀಯ ಮುಖಂಡರನ್ನ ಸಭಾ ಕಾರ್ಯಕ್ರಮ ಉಂಡು ಆನಿ ರಾತ್ರಿ 10 ಗಂಟೆಗೆ ಸರಿಯಾದ ಶ್ರೀ ಶಾರದಾ ಕಲಾ ಆರ್ಟ್ಸ್ ಮೆಕ್ಕಲ್ನ ತಂಡೊಡ್ದು ಕತೆ ಎಡ್ಡಂಡು ಪನ್ಪನ ಸಾಮಾಜಿಕ ನಾಟಕಲ ಒಂಜಿ ಮೂಲು ನಡಪೆರುಂಡು ಅಂಚೆನೆ 30 ತಾರೀಕಿಗೆ ಕಾಂಡದ ಪೊರ್ತುಗು ಉತ್ಸವದ ಉದ್ಘಾಟನೆ ಆದ ಮಧ್ಯಾಹ್ನ ನಮ್ಮ ಉಚ್ಚಿಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಮೆರ್ನ ನೇತೃತ್ವಡು ವೈದಿಕ ಕಾರ್ಯಕ್ರಮ ಆದ ಬೈಯಡ್ 5 ಗಂಟೆಗೆ ಸ್ಥಳೀಯ ಜೋಕಲ್ನ ಕಾರ್ಯಕ್ರಮದೊಟ್ಟಿಗೆ ಬೈಯಾಡು ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಐಕ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರಾಯನ ಶ್ರೀಯುತ ಸತೀಶ್ ಕುಂಪಲ ಮೆರ್ನ ನೇತೃತ್ವಡು ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಅಂಚೆನೆ ರಾತ್ರಿ ನಮ್ಮ ನಾಟ್ಯ ನಿಕೇತನ ಉಳ್ಳಾಲ ಮೋಹನ್ ಕುಮಾರ್ ಬಲಗ ಮೆರ್ನ ಮಗಲ್ ರಾಜಶ್ರೀ ಮೆರ್ನ ನೇತೃತ್ವಡು 7 ದೈವರು ಪನ್ಪುನ ಒಂಜಿ ನೃತ್ಯ ರೂಪಕ ಕಾರ್ಯಕ್ರಮ ನಡಪೆರುಂಡು ಅಂಚೆನೆ 1 ತಾರೀಕಿಗೆ ಪಗೇಲ್ಡ್ ಕಾರ್ಯಕ್ರಮ ಅದು ಕರಿನ 5 ಬಕ್ಕ ಮಧ್ಯಾಹ್ನ 1 ಗಂಟೆಗೆ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಅದು ಕಾಂಡೆ 7 ಗಂಟೆಗೆ ನಮ್ಮ ಉಚ್ಚಿಲತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿನ ನೇತೃತ್ವಡು 9 ಗಂಟೆಗೆ ಲಕ್ಷ ತುಳಸಿ ಅರ್ಚನೆ ಕಾರ್ಯಕ್ರಮ ಈ ಸತಿ ವಿಶೇಷವಾದ ಮೂಲು ನಡಪೆರುಂಡು ಐಕ್ ಒಂಜಿ 50 ಸ್ವಾಮಿ ನಕಲು ವ್ರತ ನಿಷ್ಠೆ ಒತ್ತಿದು ಆ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೆರುಂಡು ಅಂಚೆನೆ 1 ತಾರೀಕಿಗೆ ಬೈಯಡ್ ಭಜನಾ ಮಧ್ಯಾಹ್ನದ ಬಕ್ಕ ಭಜನಾ ಕಾರ್ಯಕ್ರಮ ಅದು 2 ತಾರೀಕಿಗೆ ಕಾಂಡೆ ಅಂಚೆನೆ ವಿವಿಧ ವೈದಿಕ ಕಾರ್ಯಕ್ರಮದೊಟ್ಟಿಗೆ ಮಧ್ಯಾಹ್ನ ಭಜನಾ ಕಾರ್ಯಕ್ರಮ ಅದು ಬೈಯಡ್ ಮುಲ್ತುರ್ದು ನಮ್ಮ ಚಪ್ಪಲ್ ಸೇರಿ
ಕೇರಳದ ಅಕ್ಲೊಂಜಿ ಟೀಮ್ ಬತ್ತದು ಒಂಜಿ ದೀಪೋತ್ಸವದ ಕಾರ್ಯಕ್ರಮಗೂ ಬಯ್ಯಡ್ ಸೋಮೇಶ್ವರ ದೇವಸ್ಥಾನ ಹೊಡೆದು ನಮ್ಮ ಪಾಲಸ ಮರದ ನೆತ್ತ ಮರದ ಒಂಜಿ ಗೆಲ್ಲದ ಮೆರವಣಿಗೆದೊಟ್ಟಿಗೆ ಟ್ಯಾಬ್ಲು ಅದು ವಿವಿಧ ಚೆಂಡೆ ಅಂಚೆ ವಾದ್ಯದೊಟ್ಟಿಗೆ ಬಾರಿ ಪೊರ್ಲುದ ಮೆರವಣಿಗೆ ನಡಪೆರೊಂಡು ಈ ಪೂರ ಕಾರ್ಯಕ್ರಮಗೂ ಭಗವದ್ಭಕ್ತರು ಅಂಚೆನೆ ಊರ ಪರವೂರ ಪೂರೆಲ್ಲ ಬತ್ತದು ಈ ಕಾರ್ಯಕ್ರಮವನ್ನು ಅಯ್ಯಪ್ಪ ಮಂದಿರದ ಈ ಸುವರ್ಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೊರಡು ಪಂಡದು ನಮ್ಮ ಮಾಧ್ಯಮ ಮಿತ್ರರ ಈ ಮೂಲಕ ವಿನಂತಿ ಮಂತೊನ್ನೊಟ್ಟಿಗೆ ಅಯ್ಯಪ್ಪ ಮಂದಿರದ ಪ್ರತಿ ಕಾರ್ಯಕ್ರಮಗೂ ನಿಖಿಲ್ನ ಸಹಾಯ ಸಹಕಾರ ಬೋಡೊಂದು ಪನೊಂದು ಈ ಕಾರ್ಯಕ್ರಮಗೂ ನಿಖಿಲೇನು ಹೃತ್ಪೂರ್ವಕವಾದ ಎಂಗಳು ಸ್ವಾಗತ ಮಂತೊಂದು. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಶ್ರೀ ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ಅಯ್ಯಪ್ಪ ಸೇವಾ ಸಮಿತಿ ಕೋಟೆಕಾರಿ ಎತ್ತ 5ನೇ ವರ್ಷದ 5 ದಿನದ ಕಾರ್ಯಕ್ರಮಗಳ ಮಾತೆಲ್ಲ ಸಹಕಾರ ಕೋರುಡು ಪಂಡದು ಎನ್ನ ವಿನಂತಿ. ಶ್ರೀ ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ಅಯ್ಯಪ್ಪ ಸೇವಾ ಸಮಿತಿದ ನೆರಳು 5ನೇ ವರ್ಷದ ವಾರ್ಷಿಕೋತ್ಸವ ವಿವೃತ್ತಿ ಅಯ್ಯಪ್ಪ ದೀಪೋತ್ಸವಗೂ ಇತ್ಯಾದಿ ಮಾತಾ ವಿವರಣ ಕೊರಿಯರು ಭಗವದ್ಭಕ್ತರೇ ಈ 5ನೇ ವರ್ಷದ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷ ಪರೋಕ್ಷವಾದ ದಪನಗ 5 ದಿನದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇತ್ತು ನಡೆದ ಹತ್ರ ಮಾತಾ ಭಗವದ್ಭಕ್ತ ಬಾಂಧವರೆಲ್ಲ ಈ ಒಂದು ಕಾರ್ಯಕ್ರಮ ಎಂಗಳೊಟ್ಟಿಗೆ ಉಪ್ಪೋಡು ಪಂಡದಕ್ಕೆ ಏನೊಂದು ಅವೇ ರೀತಿ 5 ದಿನದ 28 ನಡೆದು 2 ತಾರೀಕು ಮುಟ್ಟ ನಡಪನಂಚಿನ ಆ ಕಾರ್ಯಕ್ರಮಡು ಕಾಂಡೆ ನಮಕ ಅನ್ನದಾನ 28 ತಾರೀಕು ಸ್ಟಾರ್ಟ್ ಆಂಡಲ್ಲ 2 ತಾರೀಕು ಮುಟ್ಟಲ್ಲ ನಿರಂತರ ಅನ್ನದಾನ ಅವೇ ರೀತಿ ಫಲಹಾರದ ವ್ಯವಸ್ಥೆ ಮಾತಾ ವ್ಯವಸ್ಥೆ ಎಲ್ಲ ಈ ಒಂಜಿ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಉಂಡು. ಅವೇ ರೀತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ಯಾದಿ ಪಂಡೇರು ಈ ಒಂಜಿ ಕಾರ್ಯಕ್ರಮಗಳ ಎಂಗ್ಲ ಒಟ್ಟಿಗೆ ಇತ್ತಿದ್ದು ಕಾರ್ಯಕ್ರಮನ ಮಾತಲ್ಲ ಯಶಸ್ವಿ ಮಲ್ತು ಕೊರಡು ಮಾಡಿದ ನಿಗಳ ಮಾತಾಡಲ್ಲ ವಿನಮ್ರವಾದ ವಿನಂತಿನ ಮಲ್ತಂದು ಇನ್ನಿತ ಆಮಂತ್ರಣ ಪತ್ರಿಕಾ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ನಂಚಿನ ಮಂದಿರದ ಗುರುಸ್ವಾಮಿಲು ಶ್ರೀ ಲಿಂಗಪ್ಪ ಗಟ್ಟಿ ಸಂಕೊಳಿಗೆ ಮೇರೆಗೆ ಪ್ರೀತಿದ ಸೊಲ್ಮೇಲನ ಸಂದೇತ ಮಂತಂದಿಲ್ಲ. ಅವೇ ರೀತಿ ಈ ಒಂಜಿ ಸೇವಾ ಸಮಿತಿದ 5ನೇ ವರ್ಷದ ಸೇವಾ ಸಮಿತಿ ಅಧ್ಯಕ್ಷರಂಚಿನ ಶ್ರೀಧರ್ ಶೆಟ್ಟಿ ಇಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮಗೂ ಪ್ರೀತಿಡ ಸೊಲ್ಮೇಲನ ಸಂದೇತ ಮಂತದ್ದು ಕಾರ್ಯಾಧ್ಯಕ್ಷರಂಚಿನ ಲಕ್ಷ್ಮಣ್ ಕಟ್ಟೆಮಣ್ಣೀರು ಮೇರೆಗ್ಲ ಸೊಲ್ಮೇಲನ ಸಂದೇತ ಮಂತೊಂದು ಅವೇ ರೀತಿ ಟ್ರಸ್ಟದ ಕಾರ್ಯಂತೇರು ಈ ಒಂಜಿ ಅರ್ನ ವಿಷಯ ಖಂಡಿತವಾದ್ಲ ಪನ್ನಡುದ ಪನ್ನಗ ಕರಿಣ ಒಂಜಿ ತಿಂಗಳೊಡ್ದಿಂಚ ಈ 5ನೇ ವಾರ್ಷಿಕೋತ್ಸವ ಬೋಡದು ಕಾಂಡೆ ಬಯ್ಯ ಪಂಡದು ಮೂಲು ಯಾಪಲ ಇತ್ತೀರಿ ಎಂಕುಲು ಒಂಜಿ 2 ದಿನ ಬತ್ತುಪ್ಪ ಅಂಡ ಈ ಒಂಜಿ ಆಮಂತ್ರಣ ಪತ್ರಿಕೆನ ಬಿಡುಗಡೆ ಮನ್ಪಡಂಡ ಆರ್ನ ಆ ಕಾರ್ಯ ಖಂಡಿತವಾದ್ಲ ಉಂಡು ಅರೆಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಎಂಕ್ಲಿಗೆ ಇತ್ತಿರು ಎಂಗಳೊಟ್ಟಿಗೆ ಸಹಕಾರ ಮಂದಿಗೆ ಇರಿಗೆ ಪ್ರೀತಿದ ಸೊಲ್ಮೇಲನ ಸಂದೇತ ಮಂತೋದಿಲ್ಲ. ಅವೇ ರೀತಿ ಈ ಕಾರ್ಯಕ್ರಮಡು ಸಮಿತಿದ ಕಾರ್ಯಂತರ ಅಜಯ್ ಕುಂಪಲಲ್ಲಿ ಅರೆಗ್ಲ ಸೊಲ್ಮೇಲನ ಸಂದೇತ ಮಂತೊಂದು ನಾರಾಯಣ್ ಕಾಚಾರ್ ಕೋಶಾಧಿಕಾರಿ ಅರೆಗ್ಲ ಸೊಲ್ಮೇಲನ ಸಂದೇತ ಮಂತದ್ದು ಪೂರ ಇತ್ತಿನ ಮಾತೆರೆಗ್ಲ ಒಂಜೆ ಪಾತ್ರೆಡು ಪೂರೆಗ್ಲ ಸೊಲ್ಮೇಲನ ಸಂದೇತ ಮಂತದ್ದು. ಅವೇ ರೀತಿ ಮಾಧ್ಯಮ ಮಿತ್ರರ ಒಂಜಿ ವಿನಂತಿ ಇನ್ನಿತ ಕಾರ್ಯಕ್ರಮ 5ನೇ ವರ್ಷದ ಕಾರ್ಯಕ್ರಮನು ಈ ನೀಡಿದ ಬೊಕ್ಕನೆ ನಿಖಲ್ನ ಆ ಒಂದು ಸ್ಟ್ರೋಲಿಂಗ್ ಮಲ್ತದ್ರ ಮುಖಾಂತರ ಎಂಗಳೊಟ್ಟಿಗೆ ಸಂಪೂರ್ಣ ಸಹಕಾರ ಎಲ್ಲಂಜಿ ಮುಟ್ಟಲ ಒಪ್ಪೋಡು ಬಂಡದ ನಿಖಲ ಮಾತಾಡೋದಕ್ಕೆ ಏನೊಂದು ನಿಖಲೆಗ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲನ ಸಂದೇತ ಮಂತೊಂದು ಈ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮನು ಇಡೆಗೆ ಮುಗಿತು ಅಂದಲ್ಲ. ಧನ್ಯವಾದ.
Thank you.